ಹಾಯ್ ಬೊಕ್ಕ ಮಾತೆರ್ಲ ಎಂಚೊಲ್ಲರು ಯಾನ್ ಹುಷಾರುಲ್ಲೆ ಬೊಕ್ಕ ಇನಿ ಒಂಜಿ ಎನ್ನ ಮಗೆ ಪಂತೆ ಇನಿ ಒಂಜಿ ಚರ್ಮುರಿ ಮಲ್ಪುಗ ಅಮ್ಮ ಅಂದ್. ನಿಕುಲ್ಲ ಕೇಂದಿತ್ತಾರೆ ನಿಕುಲ್ನ ಫ್ಯಾಮಿಲಿ ಮಾತೆರನ್ ಒಟ್ಟುಗು ತೋಜ್ಪಲ್ಲೆಂದು ಅಂಚ ಎಂಕುಲು ಇನಿ ಒಟ್ಟುಗು ಒಂಜಿ ಸೇರ್ದ್ ಚರ್ಮುರಿ ಮಲ್ತ್ ಮಲ್ಪುಗ ಅಂದ್. ಮಲ್ಪುನೆನ್ ತೂಕನ ಏರ್ ಮಲ್ಪೆರ್ ಮಗಾಲ್ ಮಲ್ಪೆರ ಮಗೆ ಮಲ್ಪೆರ ಏರ್ ಮಲ್ಪೆರ್ ತೂಕನ. ಮಗೆ ಬತ್ತೆರ್ ಚರ್ಮುರಿ ಮಲ್ಪರೆ ತೂಕ ಎಂಚ ಮಲ್ಪೆರ್ ತೂಕ. ಹಾಂ ಸರಿ. ಮೂಲ್ಯಾನ್ ಒಂಜಿ ಈರುಳ್ಳಿ ಪಾಡ್ದೆ, ಬೊಕ್ಕ ಒಂಜಿ ರಡ್ಡ್ ರಡ್ಡ್ ಟೊಮೆಟೊ. ದಾಯೆ ಪಂಡ ಟೊಮೆಟೊ ಪಾಡ್ನೆ ಎಂಕುಲು ಮೂಲು ಲಿಂಬೆ ಕಮ್ಮಿ ಪಾಡೊಲಿ. ದಾಯೆ ಪಂಡ ಕೆಲವರಿಗೆ ಆವು ಇತ್ತೆ ಟೊಮೆಟೊ ಪಾಡಿ ಕೂಡ್ಲೆ ಏನ ಪಂಡ ನೈಕ್ ಆಪುನದ ನಂದು ಅಂಚದಲ್ಲ ಆವೊಂದು ಯಾನ್ ಎನ್ನುವೆ. ಬೊಕ್ಕ ಒಂಜಿ ಒಂಜಿ ಚಮಚದತ್ ಎಣ್ಣೆ, ಅವು ತಾಳೆದೆಣ್ಣೆ ಪಾಡೊಂದಿಲ್ಲ ಯಾನ್. ಹಿಡಿದು ಬೊಕ್ಕ ಮಲ್ಪರೆ ಗೊತ್ತು ಜಾನಲ್ಲ ಪನ್ಪುನು. ಬೊಕ್ಕ ಒಂಜಿ ಅಂತೆ ಅಂತೆ ಲಿಂಬೆ. ದಾಯೆ ಪಂಡ ದಿಂಜ ಪುಳಿ ಆಂಡ ಲೇಟ್ ಆಪುಜಿ, ಟೊಮೆಟೊ ಪಾಡ್ದ ಅಂದ್ ಎನ್ನುವೇನೆ, ಐಕೋಸ್ಕರ. ಬೊಕ್ಕ ಅಲೆ ಒಂದು ಮಸಾಲೆ ಇನ್ನ ದಾಲ ಇತ್ತಿಜಿ, ಯಾನ್ ಸಾಂಬಾರ್ ಮಸಾಲ ಪಾಡೋದಿಲ್ಲ. ಅವು ಒಂಜಿ ಅರ್ಧ ಟೇಬಲ್ ಸ್ಪೂನ್ ದಾತ್. ಐಡ್ದ್ ಬೊಕ್ಕ ಚಿಲ್ಲಿ ಪೌಡ್ರ್ ಅವಲಾತೆ. ದಿಂಜ ಖಾರ ಆಂಡ ಎಡ್ಡೆ ಆವಂದ್. ದಾಯೆ ಪಂಡ ದಿಂಜ ಜೋಕುಲು ಪೂರ ಇತ್ತುಂಡ ನಿಕುಲು ತೂದು ಪಾಡೊಂದೆ. ಯಾನ್ ಮುಟ್ಟ ಜಾಸ್ತಿ ಪಾಡ್ದೆ, ದಾಯೆ ಪಂಡ ಖಾರ ಒಂತೆ ಜಾಸ್ತಿ ಇತ್ತುಂಡ ಎಡ್ಡೆ, ಅದಕ್ಕೋಸ್ಕರ ನನ್ನಂತೆ ಖಾರ ಪಾಡ್ದ. ಒಟ್ಟಿಗೆ ಒಂಜಿ ಒಂಜಿ ಟೇಬಲ್ ಸ್ಪೂನ್ ದಾತ್ ಪಾಡ್ದುಪ್ಪೆ ಖಾರನ್. ನಿನ್ನೊಂಜಿ ಮೋನೆ ತೂಕ ಮಾರಾಯ. ಅವನದೆ. ಐಡ್ದ್ ಬೊಕ್ಕ ಉಪ್ಪು, ಉಪ್ಪು ಮೇನ್, ಉಪ್ಪು ಬೋಡೈತೆ. ಅವಲ ಜಾಸ್ತಿ ಲಾರ ಬಲ್ಲಿ, ಕಮ್ಮಿ ಲಾರ ಬಲ್ಲಿ. ಬೇತೆ ಇಕ್ ಒಯ್ಕ್ ಜಾಸ್ತಿ ಇಂಗುಲು ಪಾಡ್ನಲ ನಡಪುಂಡು. ಈ ಕುರ್ಲು ಚರ್ಮುರಿ ಪಣ್ಣಗ ಇಕ್ ದೆಪ್ಪರೆ ಕೂಡ ಪಾಡ್ನೆ ಬೊಕ್ಕ ಅಲ್ಲ ಯಾನೊಂಜಿ ಅರ್ಧ ಟೇಬಲ್ ಸ್ಪೂನ್ ಉಡ್ದು ಕಮ್ಮಿ ಪಾಡೊಂದಿಲ್ಲ. ದಾಯೆ ಪಂಡ ಉಪ್ಪು ಕಮ್ಮಿ ತಿನ್ನಂತ ಎಡ್ಡೆಗೆ, ಐಕೋಸ್ಕರ. ಅದೇ ಐಡ್ದ್ ಬೊಕ್ಕ ಕುರ್ಲುಗು ಅವಲ ಚರ್ಮುರಿಗ್ ಎಣ್ಣೆ ಹೆಚ್ಚಿನ ಎಡ್ಡೆ ಬಂತೆ. ಎಂಕ್ ದಾನ್ನ ಎಣ್ಣೆ ಅಂತ ಕಮ್ಮಿ ಅಲ್ಲ. ದಾಯೆ ಪಂಡ ಈ ಟೊಮೆಟೊ ಜಾಸ್ತಿ ಪಾಡಿನ ದಾತ್ರ ಈ ಟೊಮೆಟೊದ ನೀರು ಉಂಡತಿ, ಅವು ಬುಡ್ಪುಂಡು. ಐಕೋಸ್ಕರ ನಾನಂತ ಎಣ್ಣೆ ಪಾಡ್ಗ. ದಾಯೆ ಪಂಡ ಪಾಡ್ನೆ ಆತ್ ಕುರ್ಲು ಅಂತೆ ಬಿಡಿ ಬಿಡಿ ಅದು ಬರ್ಪುಂಡು. ಒಟ್ಟಿಗೆ ಯಾನ್ ತೋರೆ ಪಂಡ ಒಂಜರೆ ಚಮಚ ಪಾಡ್ದುಪ್ಪೆ. ಐಡ್ದ್ ಬೊಕ್ಕ ನನದಾಲೇಜಿ ನನ ಕರೆಕ್ಟ್ ಅದು ಮಿಕ್ಸ್ ಮಲ್ಪುನು. ಐಡ್ದ್ ಬೊಕ್ಕ ಕುರ್ಲು ಪಾಡ್ದು ಉಂದೆಕ್ ಆಕ್ಚುಲಿ ಪನೊಡು ಕೊತ್ತಂಬರಿ ಸೊಪ್ಪು ಪಾಡೊಲಿ, ಬೇತೆ ಕಡ್ಲೆ ಪಾಡೊಲಿ, ದಾಲ ಬೊರ್ಚಿ. ನ್ಯಾಚುರಲ್ ಅದು ಸಿಂಪಲ್ ಆದ್ ಮಲ್ಪುಗ. ಎಂಕ್ ದಾಯೆ ಗೊತ್ತ ಮಲ್ಪರೆ ಗೊತ್ತಿಜ್ಜತಿ, ಗೊತ್ತಿಜ್ಜನ್ನ ದಾತ್ರ ಏತ್ ಸಿಂಪಲ್ ಆದ್ ಮಲ್ಪುಗ ಆತ್ ಸಿಂಪಲ್ ಆದ್ ಮಲ್ಪುಗ. ದಾಯೆ ಪಂಡ ಟೇಸ್ಟ್ ಹಾಳಾಗತ್ತಲ್ಲ ಇದ್ರೆ. ಎಂಕುಲು ಜಾಸ್ತಿ ಪಾಡಿನ ಹತ್ರ ಕೆಲವರ ಹಾಳಾಪುನ ಸಂಬಳ ಉಪ್ಪುಂಡು, ಅದಕ್ಕೋಸ್ಕರ. ಕರೆಕ್ಟ್ ಮಿಕ್ಸ್ ಮಲ್ತಾಂಡ್. ಯಾನ್ ಕೆಲವು ಚರ್ಮ ತಿನ್ನಿಟ್ಟೆ ಇದು ಉಪ್ಪುಂಡು, ಕ್ಯಾರೆಟ್ ಉಪ್ಪುಂಡು, ಬೀಟ್ರೂಟ್ ಉಪ್ಪುಂಡು. ಎಂಕ್ಲೆಗ್ ದಾಲ ಬೊಡ್ಚಿಂದೇನು ಕಾಲೇಜ್ ಎಂಕುಲು ಒಂಜೊಂದು ಸ್ಪೆಷಲ್ ಒಂಜಿ ವಿಡಿಯೋ ಮಲ್ಪುನದೆ, ಐಕೋಸ್ಕರ. ಅಡಿತ ಪಾಡ್ಜಿ. ದಾಯೆ ಗೊತ್ತದೆ, ಕೆಲವರು ಆ ಐಟ್ ಈ ಬೊರ್ಚಾಯಿನ ಒಂಜಿ ಕಜವು ಪೂರ ಉಪ್ಪುಂಡು, ಅವು ಪೂರ ಜೀವ ಗೆಡ್ಡೆ, ಐಕೋಸ್ಕರ ಉಂದೆನ್ ಪಾಡ್ದೆ. ಉಂದೆನ್ ಹೀನ ಮಲ್ಪುಗ ಪಂಡ ರಪಕ್ಕ ಒಂಜಿ ಪ್ಲೇಟ್ ಪಾಡೋಂಗೆ ಇಜಿಂದ ನೆಯ್ ಕಂಡ ಎಡ್ಡೆ ಆಪುಜಿ. ಪೂರ ಜನ ತಿನ್ನಾಗ ಟೇಸ್ಟ್ ಎಡ್ಡೆ ಇತ್ತುಂಡಲ ನೆಯ್ ಕಾತುಂಡು ಮಾರೆ ಈನ ಮಲ್ದ ಅಂತಿನ್ನೆ. ಐಕೋಸ್ಕರ ಪಟ್ಟ ಒಂಜಿ ಪ್ಲೇಟ್ ಪಾಡ್ಗ. ಐಡ್ದ್ ಬೊಕ್ಕ ಎಂಕುಲು ಒರಿಯರಿ ರಿವ್ಯೂ ಮಲ್ಪ ಪಟ್ಟ. ಅದೇ ದಾಯೆ ದಾಯೆ ಪಂಡ ಇತ್ತ ಒಂಜೇ ಲೆಕ್ಕ ಪಾಡಿರ್ತು ಒಂದುಲ್ಲ. ಬೊಕ್ಕ ಲಡಾಯಿ ಮಲ್ಪರೆ ಒರಿಗೆ ಜಾಸ್ತಿ ಒರಿಗೆ ಕಮ್ಮಿ ಅಣ್ಣ. ಅದೇ. ಅವು ಒಂದು ಮರ ಆಂಡ ಬೊಕ್ಕೊಂಜಿ ವಿಷಯ ಲಡಾಯಿ ಮಲ್ಪೆರಾತ್ ಯಾ ಮಂದಿನ ಪಾತ್ರ ಪಿರ ಪಾಡುವೆರ ಎಂಕ್ಲ ಗೊತ್ತುಜ್ಜಿ ದಾಯ ಪಂಡ ಮಲ್ತಿನಾತ್ ಶೋಕ ಆದುಪ್ಪುಂದ ಆತ್ ಲಾಯ್ಕ್ ಅದು ಉಪ್ಪು ಯಾನ್ ಎನ್ನುವೆ ತುಕ ನಿನ್ನ ಅಪ್ಪ ಹಾಕೋರು ಪಕ್ಕ ಒಂಜಿ ನೈಕ ಉಂಡು ದುಂಬು ಆರೆಂಚ ತಿನ್ಪೇರು ತುಕ ಅರ್ನೊಂಜಿ ವೀಡಿಯೋ ಮಲ್ಪಗ ಕೂತ್ಕೋ ನೀವು ಬನ್ನಿ ಕೂತ್ಕೋ. ಸಾಕು. ಕೊಟ್ಟಿದ್ಯಾ? ಅದು ಕೊಡು ಕೊಡು. ಕೆಲಸ ಮಾಡ್ತಿದ್ದದ್ದು. ಚರ್ಮುರಿ ತೊಟ್ಟು ಕುರ್ಲುಲ ಪೊಡಿಗೆ ಅಲ್ಲಿ ಕುರ್ಲುಲ ಪಾಡಿಯ ಇಂದೆ ಒಂತ ಪಾಡಿದೆ. ಯಾವುದು? ಅದು ಹೇಳಿ ಒಂದ್ಸಲದು ತಿನ್ಕಾಲೈತೆ. ಅರೆಗ್ ಚರ್ಮುರಿ ಬಾರಿ ಲಾಯ್ಕ್ ಆತನು ಅಂಚಾದ ತಿಂದು ತಿತ್ತ ಕುರ್ಲು ಕೂಡ ಪಾಡುಂಡೇರು ತೊಲೆ ಬಾರಿ ಶೋಕ ಆತನಿಗೆ ಎಂಚಾತನ ತುಲ ಈ ತುಲ ಎಂಚಾತನ. ಮಂದಿನ ಯಾರು? ನಿಕ್ಕೆ ಎಂಚಾತನ? ಇಷ್ಟ ಲೈಕ್ ಅನ್ನ. ನಿಕ್ಕೆ ಎಂಚಾತನ? ಸೂಪರ್ ಆತನಿಗೆ ಯಾನ್ ತಿಂತುಪ್ಪ. ಟೇಸ್ಟ್ ಎಡ್ಡೆ ಆಗ್ತದೆ. ಎಡ್ಡಾತನು ಲಾಯ್ಕ್ ಆತು. ನಿನ್ನ ನಾನು ಲೆಪ್ಪೇರ ಮಾರ ಒಲ್ಲ ಚರ್ಮುರಿ ಮಲ್ಪರೆ ಎಂಕ ತವು ಬೇಜಾರ್ ನೀನನ್ ಚರ್ಮುರಿ ಮಲ್ಪರೆ ಲೆಪ್ಪೇರ ಅಂದು. ಬೇಜಾರು ನಾಯಕ ಖುಷಿ ಯಾವುದು ಉದ್ಯೋಗ ಒಂಜಿ ಆಪ್ನ ಸ್ಪೆಷಲ್ ಒಂಜಿ ಓಲಂಡಲ ಒಂಜಿ ಒಂಜಿ ವಿಶೇಷ ಒಂಜಿ ಕಾರ್ಯಕ್ರಮ ಫುಡ್ ಮಲ್ಪರೆ ಲೆಪ್ಪು ಮಂಡ ಒಂಜಿ ಎಡ್ಡೆ ವಿಷಯ. ಎಣ್ಣೆಲ್ಲ ಜಾಸ್ತಿ ದಾಲ್ ಆಗ್ತದೆ ಲೈಕ್ ಅದು ಬೊಕ್ಕ ಉಪ್ಪು ಖಾರ ಎಲ್ಲ ಕರೆಕ್ಟ್ ಬೋಡಿ ತಿನ್ನತ್ತೆ ಉಂಟು, ಜಾಸ್ತಿ ವೆಜ್ ಕಮ್ಮಿ ವೆಜ್. ಯಾನಿಗ್ಲೆ ಕಡೆ ಬಂಡೆ ಉಪ್ಪು ಜಾಸ್ತಿ ಪಾಡಿನ ಬೊಕ್ಕ ದೆಪ್ಪರೆ ಆಪುಜಿಂದು. ಇತ್ತೆ ಯಾನ್ ಕಮ್ಮಿ ಆ ಒಂದು ಪಾಡಿಯೆ ಸರಿ ಆತನಿಗೆ. ಬೊಕ್ಕ ಯಾನ್ ಟೊಮೆಟೊ ಜಾಸ್ತಿ ಪಾಡ್ನಿ ಮಂಡ ನಂಗೆ ಗೊತ್ತಿತ್ತು ಕುರ್ಲಂಚೆ ನೈಕ್ ಆತಂದು ಎಲ್ಲ ಸಲ ಐತ ವಿಷಯ ಪಂದಿಚ್ಚೆ ಮೋಕೆ ತೋಜುಂಡು. ಆಂಡ ವಿಷಯ ಏನಂದ್ ಪಂಡ ಕುರ್ಲು ಅಂತ ನೈಕ್ ಆತಂದು ನಿಕುಲ್ ಪಾಡ್ನಂದಂಡ ಒಂತೆ ಟೊಮೆಟೊ ಕಮ್ಮಿ ಪಾಡ್ಲೆ. ಆಕ್ಚುಲಿ ಎನ್ನ ಅಭಿಪ್ರಾಯದ ಪ್ರಕಾರ ಎಂಕೊಂತ ಖಾರ ಅಂತ ಕಮ್ಮಿ ಆಂಡ್ ಬೊಕ್ಕ ಎಣ್ಣೆಲ್ಲ ಕಮ್ಮಿ ಆಗ್ತದೆ. ಬೊಕ್ಕ ಚರ್ಮುರಿ ಸಟಲ್ಡ್ ಆತುಂಡು ತಿನ್ನೊಲಿ ಏತ್ಲ ತಿನ್ನೊಲಿ, ಜೋಕ್ಲೆಗ್ಲ ತಿನ್ನೊಲಿ, ಮಲ್ಲಕ್ಲೆಗ್ಲ ತಿನ್ನೊಲಿ, ಪ್ರಾಯದಕ್ಲೆಗ್ಲ ತಿನ್ನೊಲಿ. ಪ್ರಾಯದಕ್ಲೆಗಿಂತ ಆರಾಮ್ ತಿನ್ನೊಲಿ ದಾಯೆ ಪಂಡ ಅಗ್ಗಿನಂಚಿನ ಬೇಲೆ ನೈಕ್ ಆತು. ಬೊಕ್ಕ ಏನ ಪಂಡ ನೈಕ್ ಅರೆ ರೀಸನ್ ದಾದ ಪಂಡ ಓನ್ಲಿ ಟೊಮೆಟೊ ಆಗ್ತದೆ. ಒಂದು ಕುರ್ಲು ಕುಡಂಜಿ ಬರ್ಪುಂಡು ಎಲ್ಲಿ ದಪ್ಪದೆಲ್ಲ ಅವು ಎಡ್ಡೆ ಚೂರು ಪೊರ್ತು ಜಾಸ್ತಿ ಬರ್ಪುಂಡು. ಒಂದೊಂಚೂರು ಉದ್ದದ ಕುರ್ಲ ಏನಿದೆ ಹತ್ರ ಬೇಗನೆ ನೈಕ್ ಹಾಕ್ನು ನಿಕ್ಲು ದೆತ್ತೊನ್ನಾಗ ಒಂಚೂರು ದಪ್ಪಡು ತೂದು ದೆತ್ತೊಂಡೆ ಅವು ಎಡ್ಡೆ ಜಾಸ್ತಿ ಪೊರ್ತು ಕ್ರಿಸ್ಪಿ ಆಗಿತ್ತು. ಚಕ್ಕುಲಿ ಪೂರ ಪೊಯ್ದು ಪಾಡ್ಲ ಬೊಕ್ಕಲ ಶೋಕ ಆಪುಂಡು. ಬೊಕ್ಕ ಕಡಲೆ ಪಾಡೊಲಿ ಚಕ್ಕುಲಿ ಪಾಡು ಶೋಕ ಆಪುಂಡು. ಪೂರ ಖಾಲಿ. ಇರೆಗೆ ಎಂಚಾತನಿ? ಸೂಪರ್. ಅಲ್ಲ ಅಕುಲು ಪೂರ ಲೇಟ್ ಪೂರ ಖಾಲಿ. ಚರ್ಮುರಿಯ ಖಾಲಿ ಮಂತ್ ಕುತ್ತೊಂದೆರ್ ದಾಯೆ ಪಂಡ ಟೈಮ್ ಲೇಟ್ ಆಂಡ್ ಅಂಚ ಪಟ ಪಟ ಪಂಡ ಎಲ್ಲ ಅಂಗಡಿ ಕೊಡತಿ ಅಂಚ ಬೇಗ ತಿಂತ ಖಾಲಿ ಮಂದೆರ್ ಅನ ಎಲ್ಲ ಇತ್ತ ಉಣಸ್ಲ ಆಪುಂಡು ನನ. ಬೊಕ್ಕ ಟೊಮೆಟೊ ಉಪ್ಪು ಖಾರ ಪೂರ ಪಾಡಿನ ಕರೆಕ್ಟ್ ಆತನಿಗೆ ಸೂಪರ್ ಆತನಿಗೆ ಅಕ್ಕಗೆ ನಿಕ್ ನಿಕ್ ಈ ಪಂಡ ಅಮ್ಮ ಪಂಡ. ಅರೆ ಅರೆಗ್ ಪಂಡ ಪಾತೆರ ಬರ್ಪುಜಿ ಅವೆರ್ನ ಅಕ್ಕನ ಮಗಲ್ ಅರೆ ಪಾತೆರ ಬರ್ಪುಜಿ ಅಂಡಲ ಅರ್ನ ಭಾಷೆಡ್ ಆರ್ ಪಂಡೇರ್ಲ ಅರಿಗಡು. ಐತ ಅಕ್ಕನ ವಿಷಯ ನನ್ನ ನನರ ಇಂಗ್ಲು ಪನ್ಪ ಕರೆಕ್ಟ್ ಅದು. ಇತ್ತೆ ಈ ವಿಡಿಯೋನು ಮುಂತು ಫಿನಿಶ್ ಮಲ್ಪೊಲಿ ದಾಲ ಪಾತೆರುಂಡು ಬೇತೆ. చాలా బాగా. ಒಂಚೂರು ಕೂಡ ಒಂಜಿ ಚೂರು ಇತ್ತು ನೆಡ್ಡೆ ಇತ್ತು ನಾನು ಇಷ್ಟ ಆಂಡ್ ಚರ್ಮುರಿ ಬಣ್ಣ ಇಂಗ್ಲೆ ಪೂರ ಮಸ್ತ್ ಇಷ್ಟ ಚರ್ಮುರಿಂದ ಚೈನೀಸ್ ಐಟಮ್ಸ್ ಮಾತ್ರ ಇಷ್ಟ. ಚೈನೀಸ್ ಗೊತ್ತು ನಾನು ಚೈನೀಸ್ ಚೈನೀಸ್ ಐಟಮ್ಸ್ ಅತ್ತು, ಒಂದು ಅದು. ಕುಡ್ಲದ ಸ್ಪೆಷಲ್ ಒಂದು ಕುಡ್ಲ. ಹೇಳು ಮಾತಾಡು. ಆಯ್ತು ಮಾತಾಡು. ಮುಗಿಸು ಮುಗಿಸು. ಎಷ್ಟೊತ್ತಾದ್ರಿಂದ ಕಮ್ಮಿ ಆಗಿರ್ಬೋದು ಬೇಗಂತ. ಬ್ರೆಡ್ ಆಗ್ಬೋದು ಮಿಕ್ಸ್ ಮಾಡ್ತೀನಿ. ಬಾರಿ ಶೋಕ್ ಆಗ್ತದೆ. ಯಾನ್ ಏಪಲ್ ಚರ್ಮರಿ ತಿನ್ಪುಜಿ. ದಯಪಂಡಾಗ ಎಂಕ್ ಒಂತೆ ಉಬ್ಬೆಸೊಗು ತೆಮ್ಮಗು ಪೂರ ಆಪುಜಿ, ಯಾನ್ ತಿನ್ಪುಜಿ. ಇನಿ ಮಲ್ದಿನ ಬಾರಿ ಶೋಕ್ ಆದ್ರೆ ಎಂಕ್ ಖುಷಿ ಆಂಡ್. ಏಪಲ ಚರ್ಮುರಿ ಇಲ್ಲ. ತಿನ್ನೊಂದಿಪ್ಪುನಾಗ ಅವು ತಿನ್ನರಾಯ್ಜಿನ ಎಂಕ್ ತಿಕ್ಕೊಂದಿತ್ತೇನೆ. ಈ ಸಲ ತಿಕ್ಕುದಿಜಿ. ತಿಕ್ಕದಿಜ್ಜಿ. ದಯಪಂಡ ಹಂಗೆ ಖಾರ ಮಂತಂತಲ್ಲ, ಅದು ಮನ್ಪುನಾಗ ಅದಕ್ಕೋಸ್ಕರ. ಇನ್ನಿತ ಅದು ಖಾರ ಆತಿಜಿ, ಸ್ವಲ್ಪ ಸಟಲ್ ಉಂಡು. ಪೇರ್ಲ ತಿನ್ನು, ಜೋಕುಲ ತಿನ್ನು ಎಳ್ಳೆಲ್ಲ ಅಂಚ ಆತನ ಜ್ಞಾನ ಎನ್ನುವೆ. ದಯಪಂಡ ಯಾ ಮಲ್ತೆ ಅಂದತ್ತು ಆಕ್ಚುಲಿ ಅಂಚ ಆತನ ಜ್ಞಾನ ಎನ್ನುವೆ. ಮುಗಿಸಿ. ಅಂಚನೆ ಇನಿತ ವಿಡಿಯೋ ವಿಡಿಯೋಗೆ ಮುಗಿಪ್ಪುಗ. ನಿಕ್ಲೆ ಪೂರ ಎಂಚಾಂಡ್ ಪನ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಏರು ವಿಜಯ ಲಾಕ್ಸ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಅಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಏಪಲ ತಿರುತಂದುಲ್ಲೆರೆ ಕಾಮಿಡಿ ಲೆಕ್ಕ ತೋಜುಲ್ಲೆ ಪಂಡಾರೆ. ಅಂಡ ಇನಿತುಲೆ ಒಂತೆ ಗರಮ ತೋಜುಂಡು ಎನ್ನ ಮಗೆ. ವಿಷಯ ಎಂಚಿನಂದ್ ಗೊತ್ತಿಜ್ಜಿ. ಇನಿ ಮಾತೆರ್ಲ ಸೇರಿದ ಎಂಕುಲು ಎಂಕುಲು ಇಪ್ಪುನೆ ಐನ್ ಜನ. ಎಂಕುಲು ಕಣ್ಣನ ಬಿಡದೆ ಜೋಕುಲು ನಾಲ್ ಜನ, ಅಂಚನೆ ಅಕ್ಕನ ಮಗಲ್ ಸೇರ್ದ ಐನ್ ಜನ ಉಲ್ಲ. ಮಾತೆರ್ ಸೇರ್ದ ಒಂಜಿ ವಿಡಿಯೋ ಮಲ್ದ. ನಿಕ್ಲೆ ಎಂಚ ಆತನ ಪನ್ಲೆ. ಇನಿತ ವಿಡಿಯೋ ಇಷ್ಟ ಆಂಡ ನಿಕ್ಲೆಗ್ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಂಚೆನೆ ಬರಿಟಿಪ್ಪುನ ಬೆಲ್ ಬಟನ್ ಒತ್ತಾರೆ ಮದಪಚ್ಚಿ. ಅಂಚಂಡ ಇನಿತ ವಿಡಿಯೋನು ಇಡಗೆ ಮುಗಿಪುಗ. ಎಲ್ಲ ತಿಕ್ಕು ಎಡ್ಡೆ ವಿಡಿಯೋಡು. ಬಾಯ್.